ತ್ರಿಜಯ್ ಪ್ರೊಡಕ್ಷನ್ ಮತ್ತು HPR ಫಿಲ್ಮ್ಸ್ ಬ್ಯಾನರ್ ಅಡಿಯಲ್ಲಿ ತ್ರಿಶೂಲ್ ಶೆಟ್ಟಿ ನಿರ್ದೇಶನದ ಪುಳ್ಳಿ ಮುಂಚಿ ತುಳು ಸಿನಿಮಾ ಮಂಗಳೂರಿನ ಭಾರತ್ ಮಾಲ್ ಬಿಗ್ ಸಿನಿಮಾಸ್ನಲ್ಲಿ ಬಿಡುಗಡೆ ಕಾರ್ಯಕ್ರಮ ನಡೆಯಿತು. ದೀಪ ಬೆಳಗಿಸಿ ಉದ್ಘಾಟಿಸಿ ಮಾತನಾಡಿದ ACP ಮಹೇಶ್ ಕುಮಾರ್ ಚಿತ್ರತಂಡಕ್ಕೆ ಶುಭ ಹಾರೈಸಿದರು. ನಿರ್ದೇಶಕ ತ್ರಿಶೂಲ್ ಶೆಟ್ಟಿ ಮಾತನಾಡಿ, ಸಿನಿಮಾ ಭಾರಿ ಅದ್ಭುತ ರೀತಿಯಲ್ಲಿ ಮೂಡಿ ಬಂದಿದೆ. ನವರಸ ಸಂಗಮ ಈ ಸಿನಿಮಾದಲ್ಲಿದೆ ಎಂದರು. ಸಿನಿಮಾದ ನಾಯಕ ನಟ ವಿನೀತ್ ಕುಮಾರ್ ಮಾತನಾಡಿ, ಸಿನಿಮಾಗೆ ಉತ್ತಮ ಅಭಿಪ್ರಾಯಗಳು ಬಂದಿವೆ. ಒಂದು ವಾರದಲ್ಲಿ ಸಿನಿಮಾ ನೋಡುವವರಿಗೆ ಟಿಕೆಟ್ನ ಮೂಲಕ 2,87,000 ಸುಜುಕಿ ಜಿಕ್ಸರ್ ಬೈಕ್ಗಳನ್ನು ತಮ್ಮದಾಗಿಸಿಕೊಳ್ಳುವ ಅವಕಾಶವಿದೆ ಎಂದರು. ನಟಿ ಸಮತಾ ಅಮೀನ್ ಮಾತನಾಡಿ, ದುಬೈ ಬೆಹರಿನ್ನಲ್ಲಿ ಸಿನಿಮಾದ ಪ್ರೀಮಿಯರ್ ಶೋ ನಡೆದಿದ್ದು ತುಳುವರು ಚಿತ್ರವನ್ನ ಮೆಚ್ಚಿ ಕೊಂಡಾಡಿದ್ದಾರೆ ಎಂದರು. ವಕೀಲ ವಿನೋದ್ ಪೂಜಾರಿ, ಗೋಪಾಲ ಸುವರ್ಣ, ನಟ ರಾಹುಲ್ ಅಮೈನ್ ಉಪಸ್ಥಿತರಿದ್ದರು. ಚಿತ್ರದಲ್ಲಿ ಮಯೂರ್ ಆರ್ ಶೆಟ್ಟಿ ಸಾಹಿತ್ಯಕ್ಕೆ, ಕಿಶೋರ್ ಕುಮಾರ್ ಶೆಟ್ಟಿ ಸಂಗೀತವನ್ನ ನೀಡಿದ್ದಾರೆ. ಉಳಿದಂತೆ ತಾರಾಗಣದಲ್ಲಿ ಸುರಾಜ್ ಶೆಟ್ಟಿ, ಆರ್ಯಧಿ ಶೆಟ್ಟಿ, ನವೀನ್ ಡಿ ಪಡೀಲ್, ಅರವಿಂದ್ ಬೋಳಾರ್, ಭೋಜರಾಜ್ ವಾಮಂಜೂರು, ಸಾಯಿ ಕೃಷ್ಣ ಕುಡ್ಲಾರ್, ರವಿರಾಮ್ ಕುಂಜಾ, ಸಂದೀಪ್ ಶೆಟ್ಟಿ, ಪ್ರಸನ್ನ ಶೆಟ್ಟಿ ಬಿಲ್ಲೂರು, ಉಮೇಶ್ ಮಿಜಾರ್ ಸೇರಿದಂತೆ ಹಲವು ಮಂದಿ ಖ್ಯಾತ ನಟರು ನಟಿಸಿದ್ದಾರೆ. ಸಪೋರ್ಟ್ ಮಾಡಿಕೊಡು ಅರೆ ಟಾಪ್ಗೂ ಬರೋದು ಫುಲ್ ಟೀಮ್ ಥ್ಯಾಂಕ್ ಯು ವೆರಿ ಮಚ್. ಪ್ರತಿಯೊರನ ಎಫರ್ಟ್ ಯಾನು ತೂಂದುಲ್ಲೆ ಮಸ್ತ್ ಎಡ್ಡೆ ರೀತಿಯಲ್ಲಿ ಮೂಡು ಬೈದದು ಅಂಚನೆ ಎಡ್ಡೆ ನಿಕ್ ಶುಭ ಹಾರಿಸಾದ ಈ ಟೀಮ್ ನಲ್ಲ ಸಕ್ಸಸ್ ಆದ ಅರ್ನಕೈದು ನನಲ ಬಹಳ ಎಡ್ಡೆ ಪಿಕ್ಚರ್ ನಮ್ಮ ಬರ್ಪಿಲಾಕ ಆ ದೇವರ ಅನುಗ್ರಹ ಉಪ್ಪಾಡು ನಮ್ಮ ಹಿರಿಯರನ್ನ ಮತ್ತು ಸಮಾಜದ ಪ್ರತಿ ಜಾತಿ ಮಾತ್ರ ಪ್ರತಿಯೊಬ್ಬರ ಸಪೋರ್ಟ್ ಉಪ್ಪಾಡು ಪುಳಿ ಮುಂಚಿ ಒಂದು ಎಡ್ಡೆ ಟೀಮ್ ಹೊಸ ಟೀಮ್ ಪತ್ತೊಂದು ಒಂದು ಎಡ್ಡೆ ಪಿಕ್ಚರ್ ಮಲ್ದ ಪ್ರಚಾರಕ್ಕೆ ಲೈನ್ ಆತ್ ಮಲ್ತೊಂದೆ ಉಲ್ಲ ಆಡ ದಸರಾ ಇತ್ತಿನ ಹಿಡ್ದು ಹತ್ರ ಒಂತೆ ಜನಕುಲು ರೀಚ್ ಆತನ ಜಂಕ್ಲಿಗಳ ಕಾಗಿಸ್ತಿಕೊಜ್ಜಿ ಬಟ್ ದಯಮಲ್ತು ಮೂವಿ ತೂಲೆ ಎಡ್ಡೆ ಕೊಡಕ್ಕೆನುಂಡು ಫ್ಯಾಮಿಲಿ ದೊಟ್ಟುಕುಲ್ದು ಎಡ್ಡೆ ತೂಪುನಂಚಿನ ಪಿಕ್ಚರ್ ಸಪೋರ್ಟ್ ಮಲ್ಪಲೆ ಐ ಹೋಪ್ ನಿಗಲ್ನ ಟೈಮ್ ಬೊಕ್ಕ ಕಾಸು ವೇಸ್ಟ್ ಮಲ್ಪುಜಿ ಖುಷಿ ಅಂಡ್ ಬಾರಿ ಸಂತೋಷ ಅಂಡ್ ನಮ್ಮ ಒಂಚೂರು ರಿಲ್ಯಾಕ್ಸ್ಡ್ ಉಲ್ಲ ದಾಯಗನ್ ಮನ್ನಗ ಪಿಕ್ಚರ್ ಎಡ್ಡೆ ರಿಸಲ್ಟ್ ಬೈದ ನಂಚ ಒಂಚೂರು ಒಂಜಿ ಮೇ ಟೆನ್ಷನ್ ದಾದನ್ ಮನ್ನಗ ದಸರಾ ಆಯ್ ಬೊಕ್ಕ ಜನಕುಲ್ ಮಾತ ಜಪ್ಪು ಮಂತ ಲಕ್ಕದ ಬರೋಡು ಫಿಲ್ಮ್ ದಂಚಿ ನಮ್ಮ ಒಂಜಿ ಅಭಿಪ್ರಾಯ ಅವತ್ತಂದು ಈ ಸಿನಿಮಾಡು ಎಂಕುಲ್ ಸ್ಪೆಷಲಿ ಆದ ಇನಿ ರಿಲೀಸ್ ಆಪಿನ ಸಿನಿಮಾಡು ನನ್ನ ಮೂಜಿ ದಿನತ ಉಲಾಯಿ ತೂಂಡುಂದಾಂಡ ಇನಿಮುಟ ತುಳು ಇಂಡಸ್ಟ್ರಿಡ್ ಆ ಒಂದಿನ ಅಂಚಿನ ಒಂಜಿ ಮಲ್ಲ ಕೊಡುಗೆ ಜನಕ್ಲೆಗೆ ಎಂಕುಲ್ ಕೊರೊಂದುಲ್ಲ ಸಿನಿಮಾದ ಮುಖೇನ ದಾದನ್ ಮನ್ನಗ ಅನಗ ಸುಜುಕಿ ದಕಲ ಜಿಕ್ಸರ್ ಬೈಕ್ ಒಂಜಿ 2.8 ಲಕ್ಷದ ನಮ್ಮ ಬೈಕ್ ದಾದ ಉಂಡ ಅವು ಲಕ್ಕಿ ಡ್ರಾಡ್ ನಮ್ಮ ಮಲ್ತೊಂದುಲ್ಲ ದಾಯಗನ್ ಮನ್ನಗ ತುಳು ಸಿನಿಮಾಗ ಆಯ್ನ ಫಸ್ಟ್ ಡೇ ಜನ ಬರಾಡು ಪನ್ಪುನ ಒಂಜಿ ಉದ್ದೇಶ ಇದು ಅಂಚ ದಯಪಂಡ ಬೊಕ್ಕ ಬತ್ತನ ನನ್ನ ಮಕ್ಳು ಒಂಚೂರು ಬಂಗ ಸಂಚ ಅದು ಪುಳಿ ಮುಂಚಿ ಕೊಡಕೆನ ಉಂಡು ಪಂದು ಊರಿಡಿ ಪರಾಡ್ದು ಸೊ ನನ್ನಾತ್ ಜನಕುಲು ಬತ್ತದ ಈ ಸಿನಿಮಾ ತೂದು ನಮ್ಮ ತಂಡಗ ಪ್ರೋತ್ಸಾಹ ಮಲ್ಪ ಇನಿ ನಮ್ಮ ಪುಲಿ ಮುಂಚಿದ ಮೇನ್ ರಿಲೀಸ್ ಊರೊರ್ಮೆ ಗಲ್ಫ್ ಪ್ರೀಮಿಯರ್ ಶೋ ಆದ್ ಇನಿ ಇಂಕ್ಲ ಮೇನ್ ಇನಿ ಇಂಕ್ಲೆಗ್ ಅದ್ರ ಮಸ್ತ್ ಮಲ್ಲ ದಿನ ಏಕ್ ನಿಕುಲ್ ಮಾತೆಲ್ಲ ಮುಲ್ ಬೈದಾರ್ ನಿಕ್ಲ ಆಶೀರ್ವಾದ ಇಂಕ್ಲ ಮೆತ್ ಉಪ್ಪಡ್ ಮಾತೆಲ್ಲ ಮೆತ್ ಬಕ್ಕ ನಿಕ್ಲ ಪಿಕ್ಚರ್ ತೂದ ಬಕ್ಕ ನಿಕ್ಲ ಫ್ಯಾಮಿಲಿ ಆಡ್ ಫ್ರೆಂಡ್ಸ್ ಆಡ್ ಅಕ್ಲೆಗ್ ಪನ್ಲೆ ಎಂಚ ಆತಿರ್ ನಿಕ್ಲೆಗ್